ಬೊಕ್ಕ ನಾಯಕಿ ನೋಲ್ಬಾರ್ದು ಪೇಜರ್ ಅರ್ಷಿತಾ ಕುಲಾಲ್ ಅವೇ ನಾಯಕಿ ಬಂಡ ಇಂಕ್ಲ ಫ್ರೆಂಡ್ ಸರ್ಕಲ್ ಅವರಿಗೆ ನಮಗೆ ಪ್ರೊಫೈಲ್ ಕಡಪ್ಪ ಅಂಚ ಸೂಟ್ ಆಯ್ನ ಅದೇ ಬೊಕ್ಕ ನಾಯಕಿ ನೆಟೆ ಮಾತ್ರ ಕೇಂದ್ರ ಬಿಂದು ಮಾತ್ರ ಇದು ಕತೆ ತೂಂಡ ಗೊತ್ತ ಪಂಡ ಅಕ್ಲಿ ಒಂದು ಬಿಲ್ಡಪ್ ಶಾಟ್ ಒಳ್ಳೆ ದಿಯೊಂದು ನಮ್ಮ ಪಂಡ ಕತೆ ಒಟ್ಟಿಗೆ ಜರ್ನಿ ಬೋರ್ಡ್ ಬಂದು ಕುಟುರ್ತಿಲ್ಲ ಆಕಾಂಕ್ಷ ಬಂದು ಅವೇ ಎಲ್ಲೆಲ್ಲೇ ಇನ್ಸ್ಟಾಗ್ರಾಮ್ ಇತ್ತಿನಕ ಮಾತ್ರ ಕಲೆಕ್ಟ್ ಮಾತ್ರ ಸೂಟ್ ಆಪ್ನಕ್ಲೇನು ಲಂಚ್ ಬೈತೆ ಈ ಸಿನಿಮಾ ನೋಡೇ ಪರಪನ್ಪಿನ ಅಂದಾಜು ಸುರುಟ ಖಂಡಿತವಲ್ಲ ಧೈರ್ಯವನ್ನು ಒಡೆಲ ಕೊನೋಲಿ ತ್ರೂಔಟ್ ಒಲ್ಪಪೋರ್ ಕೊನೆರಾಪುಂಡ 100% ನಮ್ಮೈತು ಬ್ಯಾಕಡುಲ್ಲ ಒಲ್ಪಪೋರ್ ಎತ್ತರಾಪುಂಡ 100% ಕೋಡೆ ಓಲ್ಪುರ ಇಡೀ ತುಳುನಾಡು ಪೂರ ಥಿಯೇಟರ್ಸ್ ಬರ್ತದೆ ಅವೇ ಪಂಡ ಫಸ್ಟ್ ಡೇನೇ ಜನಕ್ಕೆಲ್ಲ ನಮ್ಮನ ಒಂದು ರಿವ್ಯೂ ಪಂಡ ಆರ್ಗಾನಿಕ್ ರಿವ್ಯೂ ಪನೋಲಿ ನಮ್ಮ ಅದು ಪೊತ್ತು ಫುಲ್ ಮಾನ್ಪುಲೆ ಅಂಜಿ ಅಕ್ಲಕ್ಲೆ ಬರ್ತೀನಿ ಫಸ್ಟ್ ಡೇನೇ ಅಂಚೆ ಒಂಜಿ ತಿಕ್ಕನ ಮಸ್ತ್ ಕೊಂಡೆ ಮುಜಿ ನಾಲ್ಕು ಹೌಸ್ಫುಲ್ ಇತ್ತು ಒಂದು ಟ್ರ್ಯಾಕ್ ಬರೋದೊಂದು ನಮ್ಮ ದಾದ ಪ್ರಯತ್ನ ಮಂತೊಂದುಂಡ ಅವು ಎಕ್ಸೆಪ್ಟ್ ಆ ಒಂದೊಂದು ಮತ್ತೆ ತುಳುತ ಕುಲ್ಮಲ್ದಿನ ಕನ್ನಡ ಸಿನಿಮಾಲ್ಗೆ ಒಂದೊಂದು ನಂಚ ಹತ್ರ ನಮ್ಮ ಈ ತುಳುತ ಸಿನಿಮಾನ ಕನ್ನಡದ ಖಂಡಿತ ಆಲ್ರೆಡಿ ವರ್ಕ್ ಆತುಂಡು ವರ್ಕ್ ಆತುಂಡು ಮೆಸೇಜ್ಲು ಕೋಡೆನ ಶುರು ಆಯ್ತು ನಮ್ಮ ಶೇರ್ ಮನ್ಪತ್ತೆ ಒಂದು ಪ್ರಪಾಡ್ನ ಬಕ್ ಮುಲ್ಪ ತೂಯಿನ ನೀವು ಸ್ಪೋಕ್ಕೊಂಡಿರಿ ಪೂರ ಊರ್ದಾಕ್ಲೆ ಪುನಃ ಮಾತಿರ್ಲ ಇಂಚಿ ಬಾರಿ ಕೌತುಕದ ದೃಷ್ಟಿಯಿಂದ ಮನ್ಪ ಕಾತೊಂದು ರೋ ಎಡ್ಡೆ ಸಿನಿಮಾ ತುಳುತಕಲ್ ದಾದನ ಒಂಜಿ ಉಂಡು ಬಕ ದುಂಬುದಾತ ದೂರ ಇಜ್ಜೆತ್ತೆ ನಮ್ಮ ಪೂರ ಈ ದುಬೈ ಕತಾರ್ ನೆಕ್ ಪೂರ ಉಗ್ಲದ ದುಂಬುದ ಮಸ್ತ್ ದೂರ ಇಜ್ಜೆ ಅಪ್ಪನ ವಿಷಯ ಎತ್ತುಂಡು ಬಕ ಅಕ್ಕಲ್ ಮಸ್ತ್ ಇಂಟ್ರೆಸ್ಟೆಡ್ ಕೇನು ಕಾಲ್ ಮಂತದ ಈ ಪಿಕ್ಚರ್ ತುಯಾನ ಅಕ್ಲ ಊರ್ದಾಕ್ಲೆ ಎಂಕ ಆತ ಮೆಸೇಜ್ ಬರೋದುಂಡು ಎಂಕ್ಲೆ ತೂಡತ್ತೊಂದು ಐನದ ಬೇಗ ಕರ್ನಾಟಕ ಕಂಪ್ಲೀಟ್ ಮೆಸೇಜ್ ಎಂಕ್ ಇನ್ಸ್ಟಾಡ್ ಪಂಡ ಕನ್ನಡ ಮನ್ಪುಲೆ ಕನ್ನಡ ಈ ಟೈಮ್ ಉಡೆ ಬುಡ್ಲೆ ಲೇಟ್ ಮನ್ಪೋಡ್ಚಿ ఒక ఐట్ల నమ్మ సూరజ్ భాయ్ బొంబట్ట సినిమా అవొంజి మ్యాటర్ అంజిన పంಡ ఆరు యాపల దాదా ఆరు 10 దిందంటే పక్క నెగిటివ్ ఏం రావడం నెగిటివ్ అనుకున్నారు ಕ್ಯಾರೆಕ್ಟರ್ ಅಂಚ ಬಟ್ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ನಮ್ಮ ರೈಡ್ ಉಪ್ಪನಾಗ ಆರ್ನೊಂಜಿ ಸೋಷಿಯಲ್ ಆರ್ನೊಂಜಿ ಪೇಜ್ ವಿಡಿಯೋ ಬರ್ತದೆ ತೂಣನಾಗ ಆ ಮೂವಿದ ಬಗ್ಗೆ ಪನ್ಕೊಂಡು ಸ್ವಲ್ಪ ಹೆಂಗೆ ಕಾಲ್ ಬಂತ ಅಪ್ಪ ಆರೇ ಪಂಡರು ಇಂಚಿನ ಪಿಕ್ಚರ್ ಬೈ ಬಂತಿನ ಪಂಡ ಯಾನು ಜನುವನಿ ಅದು ಯಾನು ಏರಡಲ್ಲ ಅಂಚ ಪಂಡಲ್ಲ ಯಾನು ಮನ್ ಬೆರಬೋಪಿಚಿ ಒಂದು ಇಂದು ಪನುಡೆ ಹಾಕೊಂಡು ಒಂದು ತುಳುಡು 100% ಗೆಂದೋಡು ಅವರು ತೂಣಾಗ ನಮ್ಮ ಬೋಡು ಒಂದು ಪಂಡದ ಮನ್ ಪೈನತ್ತ ಹಾಟ್ಲಿ ಮೂವಿ ತೂದು ಹಾಟ್ಲಿ ಮಂತಿನ ಸೊ ಅವ್ರ ಮಸ್ತ್ ಯೂಸ್ಫುಲ್ ಆಗ ಮೂವಿ ತೂದು ಪಿದೆ ಬರ್ಪಿರುತ್ತೆ ಜವಣ ಇರುತ್ತೆ ಮಸ್ತ್ ಜನ ಬರ್ತಿರ್ತಾರೆ ಜವಣ ಇರ ಬೈದಿನಿ ಅಕ್ಲ ಎಂಕಲ್ ಪನ್ಪ ಪನ್ಲೆ ಒಂದು ಜನಕ್ಕೆ ಪನ್ಲೆ ಅಯ್ಯೋ ನಿಕ್ಕಲ್ ಪನ್ನೋಡ್ಚಿ ಒಂದು ಎಂಕಲಿಗೆ ಪಂಡ್ರೆ ಪುನು ಪಂಡ ಎಂಕಲ್ ಫಸ್ಟ್ ತುಯ್ಯ ಪನ್ಪುನ ಎಂಕ್ಲೆ ಗರ್ವ ಉಂಡು ಎಂಕಲ್ ತುಯ್ನುಂದೆ ಎಡ್ಡೆ ಪಿಕ್ಚರ್ ಎಪ್ಪಲ್ ನಮ್ಮ ಕಂಚಾನಿಸುನ್ ಕೋಡೆಂಜಿ ಎಂಡ ಒಂದು ಜನ ಬಂಡೇರು ಈ ಸಿನಿಮಾಲ್ನ ನಲ್ಲ ತುಯ್ಜೇರಂದ ಅಂಡ ఒక ನನ್ನ ವಾರಿತಿದ್ದ ಸಿನಿಮಾ ಬರೋಡು ತುಳುಟು ಮಸ್ತ್ ಜನ ಮಸ್ತ್ ವರ್ಷದಿಂಚ ಪ್ರಯತ್ನ ವೈದ್ಯರು ಅರ್ಥಂಡೆ ಮಸ್ತ್ ವರ್ಷದೊಂಜಿಂದ ಅದಪ್ಪೊಂದು ಈ ಕಟ್ಟೆ ಮರದ ಡೇಮ್ ತೆತ್ತಾರೆ ಮಸ್ತ್ ವರ್ಷದ ಎರಡನ ಬೇಲೆ ಬಹುಶಃ ಒಂದೊಂದು ಹೊಸ ಕಟ್ಟೆ ಕೊರೊಂದು ಈ ಕಟ್ಟೆಗೆ ದುಂಬುರ್ದಿಂಚೆ ಫೌಂಡೇಶನ್ ಹಿಡಿದು ಕಲ್ಲು ಪಾಡ್ನ ಕ್ಲಿಯರ್ ಐಟ್ ಒಂಜಿ ಮರ ನಡ್ದು ಐಕೊಂಜಿ ನೀರು ಪಾಡ್ದು ಇನಿಕಾನ ಕೊಂಚ ಇನಾಗ್ರೇಷನ್ ಆಯ್ಲಕಾತ ಖಂಡಿತ ಇತ್ತ 2 ಜನ ನಿರ್ದೇಶಕರು ಉಪ್ಪುನಾಗ ವಾರಿತಿದ್ದ ನಿಗುಲ್ನ ಉಲಾಡಿದಲ್ಲ ಚರ್ಚೆ ಎಲ್ಲ ಆಪಣ ಇಜ್ಜಿ ಇಂಚ ಬೋಡು ಆ ಸೀನ್ ಇಂಚ ಬರೋಡು ಚರ್ಚೆ ಕಂಡಬಟ್ಟೆ ಗೊತ್ತ ನಮ್ಮ ಇಟ್ಟದ ಒಂದು ರಜ್ಜನಟ್ಲೆ ಈಗೋ ಇಜ್ಜಿ ನಮ್ಮ ಒಯ್ಕ್ ಬೇಲೆ ಅಂತಂದಲ್ಲ ಆ ಕತೆಕ್ ಶೂಟ್ ಆಂಡ ಮಾತ್ರ ಎಂಕುಲು ಎದುರು ಬಂದಿತ್ತು ಬೊಕ್ಕ ಊಲ ಹೊರನೆ ಓಕೆ ಬಂದಿತ್ತು ಜ ಈತ ಯಾರೊಂದು ಐಡಿಯಾ ಕಂತಾನೆ ಯಾನೊಂದು ಐಡಿಯಾ ಕಂತಾನೆ ಅವೊಂದು 2-3 ಚರ್ಚೆ ಬಂದಿತ್ತಾನೆ ಐತ ಬಗ್ಗೆ ಐಕ್ ಲಾಜಿಕ್ ಸರಿ ಉಂಡ ಬೊಕ್ಕ ಅವು ನೆಕ್ಸ್ಟ್ ಸೀನ್ ಕನೆಕ್ಷನ್ ಸರಿ ಉಂಡ ಐದು ಬೊಕ್ಕನೆ ಆ ವೈಬ್ ಮ್ಯಾಚ್ ಆಯ್ನ ಎಂಕುಲು 1.5 ವರ್ಷ ಒಟ್ಟು 3 ವರ್ಷದಿಂಚಿ ಒಟ್ಟಿಗೊಲ್ಲ ಅವು ಇಡೀ ಸಟ್ಟದಕ್ಲೆ ಗೊತ್ತುಂಡು ದಾಯಪಂಡ ಸ್ಕ್ರಿಪ್ಟ್ ಫೈನಲ್ ಮಲ್ತಿನ ಹತ್ರ ಎಂಕುಲು ಸಟ್ಟಡ್ ಓಲ ಚೇಂಜಸ್ ಮಲ್ಪುಜ ಅಂದ್ ಫಸ್ಟ್ ಡಿಸೈಡ್ ಆದಿತ್ತ ಅಂಚ ಚರ್ಚೆ ಮಸ್ತ್ ಹಾಕೊಂಡು ಅಂಡ ಅವು ಖಾಲಿ ಐಕ್ ಮಾತ್ರ ಕತೆಗೆ ಮಾತ್ರ ಕಟ್ಟೆ ಮಾರ್ದ ಆ ಕಥೆನೇ ಅನ್ನು ಆಯ್ಕೆ ಮಾಡ್ತಾರೆ ಆ ಕತೆ ಬಂದ್ಬಿಟ್ಟಪ್ಪ ಲೈಟ್ ಮುಖ್ಯವಾದ ಮಂತ್ರ ದೇವದ ಕಲಾಕಾರನಿಕಲ್ ಸಿನಿಮಾ ತೋಜೊಂದುಲಾರ ಅಲ್ಪದ ಐದು ಕರೆಕ್ಟ್ ಆನ್ಸರ್ ಮೂಲ ದಮಣ ಮಂತ್ರದಾಡು ಕೊರಗಜ್ಜೋಡಿನಿ ಪ್ರತಿಯೊಲ್ಲ ಬಾರಿಂಜಿ ಭಕ್ತಿ ನಮ್ಮನ ಚಿತ್ನ ದೈವ ಬೇತ ಮಸ್ತುಲ್ಲ ಅವತ್ತಿದ್ದೆ ಅತ್ತ ಎಂಕ್ಲೆ ದಾದ ಬಂದು ಒಂಜಿ ಲೈನ್ ಇತ್ತಂಡು ಮಂತ್ರದೇವತೆ ಸಂಬಂಧಪಟ್ಟ ಒಂಜೇ ಲೈನ್ ಇತ್ತೀನಿ ಅವೇನು ದುಂಬ ಕಟ್ಟೆ ಮಾರು ಪನ್ಪಿನ ಪುದರ್ ದೀದಿತ್ತು ಜೈಕ್ ಆ ಲೈನ್ ಮಲ್ತ ಬಂದಾಗ ಒಂಜಿ ಊರ್ದ ಪುದರ್ ಬೋರ್ಡ್ ಅಂದು ಡಿಸೈಡ್ ಮಾಡ್ತ ಪಂಡ ಊರು ಒಂಜಿ ಕ್ರಿಯೇಟ್ ಆವಡು ಅಲ್ಪ ಊರುದ ಪುದರ್ ಇತ್ತನೇ ಶೋಕ್ ಪನ್ಪಿನ ಆ ಟೈಮ್ ಎಂಕ್ಲ ಫ್ರೆಂಡ್ ಒಂಜಿ ಕಾರ್ತಿಕ್ ಪನ್ಪಿನ ಆರು ಬಂದ್ರೆ ಕಟ್ಟೆ ಮಾರು ಪನ್ಪಿನ ಕ್ಷೇತ್ರ ಉಂಟು ಅಂತ
ಎಂಕ್ಲೆಗ್ ಅಲ್ಪ ಮಂತ್ರದೇತ ಉಂಡಂದು ಗೊತ್ತಾಯ್ನ ವಿಷಯ ಟೈಟಲ್ ದೀದಾಯಿನದು ಬೊಕ್ಕ ಗೊತ್ತಾಯ್ನ ಅವೊಂಜಿ ದಾದನ ಕನೆಕ್ಷನ್ ಉಂಡು ಬೊಕ್ಕ ಈ ಪಂಡ ಸ್ಟಾರ್ಟಿಂಗ್ ಎಂಕುಲು ಫಸ್ಟ್ ದಾದ ಡಾಟ್ ಬರೆಯ ಸ್ಟಾರ್ಟ್ ಮಾಡ್ತು ಆ ನೀರ್ದಿಂಚಿ ಕೆಲವು ಮಾತ್ರ ಕೂಡೊಂದೇ ಬೈದೆ ಲೈಕ್ ಅವು ದಾದ ನಂಬಿಕೆದ ವಿಷಯನ ದಾಗ ಗೊತ್ತಜಿ ಐಕ್ ಏರ್ ಮಾತ ಬೋರ್ಡ್ ಅವೇ ಸೆಲೆಕ್ಟ್ ಮಾಡಿದೆ ಬೊಕ್ಕ ಏರ್ ಬೊರ್ಚಿ ಇತ್ತೆ ಎಂಕ್ಲೆ ಪಂಡ ಏರ್ ಬುರ್ದು ಪೋತೇರು ಪಂಡ ಕೆಲವರು ಮಾತ ಅವು ಎಂಕ್ಲೆ ಇತ್ತೆ ಅವನು ಕರೆಕ್ಟ್ ಅನ್ನು ಅಕ್ಕಳು ನೀನು ಬೈದುಂಡ ಆ ಸ್ಟೋರಿಗೆ ಅದೇನೇ ದೈವ ಸಂಕಲ್ಪ ಆ ಮಕ್ಳಿಗೆ ಕಟ್ಟೆಮಾರ್ ಟೈಟಲ್ ದೀದಾಯಿನದು ಬೊಕ್ಕ ಗೊತ್ತು ಅಂಚಿನ ಒಂದು ಕ್ಷೇತ್ರ ಅವ ಅಕ್ಕ ಮುಕ್ಕಲ್ ಮಲ್ತಿನ ತಪ್ಪಗ ಮಕ್ಕಳ್ದ ಆರ್ಮನ್ ಪೈ ಈ ದೈವದ ಕತೆ ಸಿನಿಮಾ ಮಲ್ಪನಾಗ ಹಿರೇಗ ಒಂಚೂರು ಒಂದೊಂದು ಅಪ್ಪಜಿ ಎಲ್ಲ ದಾದಾವ ಎಂಕ ಹಿರೇಗಾಡು ಪ್ರತಿಯೊರು ಒಂಜಿ ಕಲಾವಿದ ಅದು ಇಲ್ಲ ಜನಕುಲ್ ದಾದ ಅನ್ಪೇರು ಒಂಚೂರು ಹೆಚ್ಚು ಕಡಿಮೆ ಮಾಡಿ ಪಂಡ ಯಾನ್ ಡ್ರಾಮ ಏನ್ ಏಪಲ ಶಾರದಾಸರಿ ಏನ್ ಪಣದುಪ್ಪೆ ದೇವೇರ ನಾಟಕ ಎಂಕ್ ಮನ್ಪೆರ ಆಪುಜಿ ಪಂಡ ಐತ ಬಗ್ಗೆ ಒಂದು ಜಾತ ತೆರಿಯೋಡು ಅರ್ಥಂಡೆ ಬೊಕೇನ್ ಒಂಜಿ ಕಲ್ಜಿಗದ ಮಾಯಕರೆ ಪಂಜುಲಿಂದ ಮಂದಿತ್ತಂಡು ಐಟನ್ನ ನಿರ್ದೇಶನ ನೆನ್ನ ಪುದರುಂಡು ಅವು ಯಾನ್ ನಿಜವಾದ ಏನ ಡೈರೆಕ್ಷನ್ ಮಲ್ದಿಸ್ ಕಂಪ್ಲೀಟ್ ಕೃಷ್ಣಾಜಿ ಮಂಜೇಶ್ವರ ಆರೇ ಮಲ್ದಿನಿ ಆರು ಎನ್ನ ಎಂಕ ಒಂದು ಕೊರಡು ಬಂದ್ಕೊಂಡು ಇಟ್ಟು ಒಂಜಿ ದಿನ ಪೋದು ಖಾಲಿ ಸ್ಟೋರಿ ತೂದಿತ್ತೆ ಈಗ ದೈವದ ಪುರ ಒಂದು ತೆರಿಯೋಡು ಅಂಡ ಬೊಕ ಸಾವಿರ ಕತೆಗಳಿಲ್ಲ ಒಂಜಿ ಮಂತ್ರ ಕೂಡ ಒಂಜಿ ತಪ್ಪ ಹಾಕೊಂಡು ಅಂಚದ ಎಂಕ ಐತ ಬಗ್ಗೆ ಅಂದ್ ಓಕೆ ಸಿನಿಮಾಡು ಮುಕ್ಕುಲು ಬತ್ತ ಪನ್ನಾಗಲ್ಲ ಎಂಕ್ಲಲ್ಲಿ ಒಂಜಾತ ಚರ್ಚೆ ಆಯ್ತು ಮಕ್ಕಳು ಬತ್ತದವರ ಬಂದದ್ದು ಪೋತೀರು ಹಿಡಿದ ಬಗ್ಗೆ ಯಾನ ಅವು ಎಂದು ದಾಯಿಗ ಅಂಚದಾಯಿಗ ಅಂತ ಪಂದ ಕಡಪುರ್ದೆ ಮಕ್ಕಳನವರ ಫುಲ್ ಆಲೋಚನೆ ಚೇಂಜ್ ಆಂಡು ಮಕ್ಕ ಮಸ್ತ್ ಟೈಮ್ ಹಿಡ್ದು ಒಕ್ಕ ಪಿರ ಬತ್ತೀರು ಎನ್ನಲ್ಲ ಒಂದು ಜಾತ ಪ್ರಶ್ನೆ ಇತ್ತಾನೆ ಯಾನ್ ದಾಯ ನೀನು ಮನ್ಪೋಡು ಯಾನ್ ಇತ್ತನೇಕಲು ಮೂಲ ಏರಿಗೆ ನಂಬಿಕೆ ಇಜ್ಜಿ ಮೂಲ ಕುಲ್ದಿನತ್ತೆ ಅನ್ನೋ ಪ್ರತಿಯೊರೆ ಅಂತ ಜಾಯ್ ಪ್ರತಿಯೊರೆಗಳು ನಂಬಿಕೆ ಉಂಡು ದೈವದ ಮೇಲೆ ನಂಬಿಕೆ ಉಂಡು ಅಕ್ಲೆ ನಿಕಲ್ ದಾಯ ಸಿನಿಮಾ ತೋರಿಸ್ಬೋಡು ಉಂಡದಕ್ಲೆ ನಂಬಿಕೆ ಅರ್ಥಂಡ ದಾಯಗೆ ನಮ್ಮ ತೋರಿಸ್ಬೋಡು ಅಪ್ಪ ಅಂಚಿನ ನಿಜ ಕತೆ ಬೋರ್ಡ್ ಅಲ್ಪ ಅರ್ಥಂಡ ನಂಬಿಕೆ ಇಜ್ಜನ್ನ ಆಗಿ ತೋರಿಸ್ಬೋನತ್ತ ನಂಬಿಕೆ ಇತ್ತಿ ನನ್ನ ನಂಬಿಕೆನ ಕೊಡಲ್ಲ ಜಾಸ್ತಿ ಮನ್ಪು ನಂಚಿಂದ ಕತೆ ಬರೋದು ಮೊದಲು ಅಕ್ಲ ಆಲ್ರೆಡಿ ಇತ್ತು ನಾವು ಯಾನ್ ಒಂದು ಜಾತಿ ಪ್ರಶ್ನೆ ಆಗೇನೆ ಅಪ್ಪ ಹೆಂಕಲ್ಲ ಅನಿಸನ ಇದು ಮಸ್ತ್ ಟೈಮ್ ಮಾಡೋದು ಮಕ್ಕಳು ಪಿರ ಬತ್ತೀರು ಹೊರ ಕತೆನ ಕನ್ನೋದು ಕೊಡೋರ ಮಸ್ತ್ ಟೈಮ್ ಮಾಡೋದು ಪಿರ ಬತ್ತದ ಕಂಪ್ಲೀಟ್ ಚೇಂಜ್ ಮಂತ್ ಬತ್ತೀರು ಅಪ್ಪಾಗಲ್ಲ ಹೆಂಗ್ ಕಾಂಡು ಒಂದಾಂಡ ಹೆಂಗಕ್ಕೆ ಏನಾಗನೆ ಒಂದು ಹೆಂಗದ ಮನೆ ಏತ ನಮ್ಮ ಇಂಡಿಯಾದ ಬಗ್ಗೆ ಒಂದು ಸಿನಿಮಾ ತಪ್ಪ ನಮಕ್ ಆಲ್ರೆಡಿ ಇಂಡಿಯಾದ ನಮಕ್ ಉಂಡು ಓಕೆ ಉಂಡು ಎನ್ನ ಇಂಡಿಯಾ ಎನ್ನ ಭಾರತ ಬಂದ ದೇಶ ಪ್ರೇಮ ಆಡ ದೇಶ ಪ್ರೇಮದ ಒಂದು ಪಿರನ್ ಸಿನಿಮಾ ತೋನ ನಮಕ್ ಒಂದು ಜಾಸ್ತಿ ಹಾಕೊಂಡತ ಒಂಜಿತ್ತು ನಮ್ಮ ಗೊತ್ತಿತ್ತಿನ ಮ್ಯಾಚ್ ದನ್ನೇ ತುಪ್ಪ ಪಿರ ಖಂಡಿತ ಕಪಿಲ್ ದೇವನ ಜನ ಧೋನಿನ ಮೂವಿ ತುಪ್ಪ ನಮ್ಮ ಅಲ್ಪದ ತಪ್ಪು ಪಂಡ ನಮ್ಮತ್ ಗೊತ್ತಿತ್ತಿನ ಮ್ಯಾಚ್ ಅವು ಈ ತರ ಅನ್ನಗೆ ಸೋಪನು ಗೊತ್ತಿತ್ತಿನ ಪಿರ ತೂಪೊಂದು ಪಂಡ ಆ ಮೂಮೆಂಟ್ ಅವೆ ನೆಂಚ ಕಾಟದ ಕೊಡ್ತೀರ ಸಿನಿಮ್ಯಾಟಿಕ್ ಅದು ಎಂಚ ಕಾಟದ ಕೊಡ್ತೀರ ಆ ಪ್ರಪಂಚ ಗೆಂಚ ಕೊನಪಿರ ಕತ್ತಲದ ಕೋಂಡೆ ನಮ್ಮ ಕೊಡೊಂಜಿ ಊರಿಗೆ ಎಂಚಲ ತಗೋಪಿರ ಎಲ್ಲಾರ್ದಿಂಚ ನಮ್ಮ ಸಿನಿಮಾ ತಗೊಂಡು ಬೈದಿನಾಗ್ಲತ್ತ ಆ ಸಿನಿಮಾದ ಮಜಾನೆ ಬೇತೆ ಆ ಕತ್ತಲೆ ಕೊಂಡಿಡ್ಕೊಳ್ಳೋದು ನಮ್ಮನ್ನು ರಡ್ಡರ ಗಂಟೆ ಬೇತೆ ಊರು ಕೊನೋದು ಬೇಜಾರಾಪುನು ತೆಲಿಪೋಯರು ಬುಲಿಪುನು ಆ ಮೇತ ರೋಮ ಅಂಚನ ಮನ್ಕೊಂಚಿಂದ ಅವು ಒಂಜಿಂದಕ್ಕೆ ಕೊನಪುನಜಿಂದತೆ ಅವು ಮಕ್ಕಳು ನೀವು ಮಲ್ತೇರು ಹೆಂಗ ಆ ಕಥೆನ ಕೇನಾಗಲ್ಲ ಇನ್ನೊಂಜಿ ದೈವದ ಕಥೆ ಅವಂದತ್ತು ದೈವದ ಮಂತ್ರದೇವತೆ ಪುದರ್ ಮಾತ್ರ ನಮಕ್ ಮಾತ ಸತ್ಯಲ್ನ ಒಂಜಲ್ಪ ಮಾತ ಸತ್ಯಲ್ ಒಂಜಿ ಗಂಧ ತಿಕ್ಕುನೆ ನಮಕ್ ಇರೆ ಒಂಜಿರೆ ಗಂಧ ಪ್ರಸಾದ ನಮಕ್ ತಿಕ್ಕುನೆ ಮಾತಲ್ಪಲ ಈತ ಎನ್ನ ಊರ್ದೆನ್ನೆಂಕ್ ಒಂಜಾತ್ ಇತ್ತಂದು ಅರ್ಥನೆ ಮಂತ್ರ ದೇವತೆ ಅಂದ ಐಕ್ ಒಂಜಿ ಸತ್ಯ ಒಂಜಿ ಪುದರ್ ಮಸ್ತ್ ಸತ್ಯಲ್ನ ಪರವಾದ ಒಂಜಿ ಒಂಜಿ ದೈವ ಒಂಜಿ ದೈವ ನಮ್ಮ ಸತ್ಯೋಲಂದೆ ಬಂದು ಸತ್ಯೋಲಂದು ಮಾತೆರ್ಲ ಬತ್ತೀರ ಖಂಡಿತ ಅಂಚನೆ ಬೊಕ್ಕ ನೆಟ್ ಈ ಓಟದ ಒಂಜಾತಂದು ಐತ ನೋಟು ಒಂಜಾತ ಪೆಟ್ಟು ಪುಡೆಪುಲು ಹೌದಾ ಅವೇ ಯಾರು ಪನ್ನಕನೆ ನೆಟ್ಟೆ ಮಂತ್ರದಿತ್ತು ಪನ್ಪಿನ ಒಂಜಿ ನಂಬಿಕೆದ ಶಕ್ತಿ ಮಾತ್ರ ಐತ ಪಿರೋಡ್ ಒಂಜಿ ಕತೆ ಬರೋಡತೆ ಕತೆನ ಮೊಡೆವರ ಹತ್ರ ಎಲ್ಲ ಬೊಕ್ಕ ಒಲ್ಪಲ ಈ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಕಮ್ಮಿ ಆರೆ ಬಲ್ಲಿ ಪನ್ಪಿನ ವಿಷಯ ಐಕೋಸ್ಕರ ಸಬ್ ಪ್ಲಾಟ್ ಅಂಚ ಮಾತ ಒಂಜೊಂಜಿ ಸೇರ್ಪೊಂದು ಬೈದ ನಮಕ್ ಇತ್ತೆ ಮಾತ ಫ್ಯಾಮಿಲಿ ಆಡಿಯನ್ಸ್ಲ ಇಂಕುಲು ಪತ್ತೋಡು ಯಂಗ್ ಜನರೇಷನ್ಲ ಪತ್ತೋಡು ಗೊತ್ತಾನೆ ಜೋಕ್ಲಿನ್ಲ ಪತ್ತೋಡು ಪ್ರಾಯದಕ್ಲಿನ್ಲ ಪತ್ತೋಡು ಆ ರೀತಿ ಪಂಡ ಒಲ್ಪಲ ಡ್ರಾಪ್ ಕತೆ ಸ್ಟಾರ್ಟ್ ಆಪಿನೇ ಕತ್ತಲೆ ಹಿಡ್ದು ಕತ್ತಲೆ ಸೀನ್ ಸ್ಟಾರ್ಟ್ ಆದ್ ಲಾಸ್ಟ್ಗೆ ಮಲ್ಲ ಕ್ಲೈಮ್ಯಾಕ್ಸ್ ಬರ್ಪಿನೇ ಕತ್ತಲೆ ಹಿಡ್ದು ಪಂಡ ಅವೊಂಜಿ ಗ್ರಾಫ್ ಸಕ್ ಮಲ್ತು ಬರ್ತದು ಅಡೆಗೆ ಎತ್ತದನ್ ಪಂಡ್ರೆ ಸಂಭಾಷಣೆ ಮಕ್ಕಳನ್ನ ಸಾದಾ ಸೀದ ಸಂಭಾಷಣೆ ಸ್ಪಷ್ಟವಾದ ಅರ್ಥ ಏತ್ ಬೋರ್ಡ್ ಆತ್
ಐಕ್ ಪಿರದಾಲ ಬೇತಂದಿದಾಲ ಅಂಚ ಪಾತ್ರಲ ಪೊರ್ಲು ತೋಜುನು ಸಂಭಾಷಣೆ ನಿಕಲೇನು ಅವೇ ಪೋರೆಡಿ ಅರ್ಜನ ಬಾರಿ ಚರ್ಚೆ ಇಂಕ ಸೆಟ್ಟಡ್ ಒಂಜಿ ಶಾರ್ಟ್ ದೆತ್ತು ಪೂಪೇರು ಬೊಕ್ಕ ಅರ್ಜನ ಒಪ್ಪಿಜರು ಮುಕು ಕೂಡ ದಾದಗೆ ಕೇನ ಅರ್ಜನ ಅಂತ ಚರ್ಚೆ ಅಂದಕು ನಾವು ಪಿರ ಬರ್ಪೇರು ಓಕೆ ಓಕೆ ಆ ಓಕೆ ಪಂಡ್ರೆ ಆತು ಬರ್ತು ಹೋಗು ಮೋಗ್ಲೆ ಲಂಚು ಬಾಯ್ ಇತ್ತೆ ರೊಮ್ಯಾಂಟಿಕ್ ಹೀರೋ ಅದು ಬಹುಶಃ ನಾವೊಂದುಲ್ಲರ ಅಂತ ರೊಮ್ಯಾಂಟಿಕ್ ನೆಟ್ಲ ಉಂಡು ಒಂಜಿ ಹೀರೋಯಿನ್ ಒಟ್ಟು ಬರ ಒಂಚೂರು ಇಲ್ಲೇ ನೆಟ್ ಎಲ್ಲಿ ಉಂಡು ನಾನು ಬರ್ಪಿನೆಟ್ ಮಲ್ಲದಲ್ಲ ಉಂಡ నేను ತೂದು ಬರೀತೇನೆ ಅಂಜದಾಲಜ್ಜಿ ದಾತ ಅಲ್ಪ ಮನ್ಪೇರು ಕೊರೊಂದುಲ್ಲರ ಅವೇನು ಕರೆಕ್ಟ್ ಅದು ಮನ್ಸುಲಿ ಬೊಕ್ಕದಾದ ಪಂಡ ಬೊಕ್ಕ ಪಂಡ್ರೆ ಬತ್ತಿನ ಮ್ಯಾಟದಾದ ಪಂಡ ಇತ್ತು ತೊಲೆ ನಾರ್ಮಲಿ ನಮ್ಮ ಆಡಿಯನ್ಸ್ ಅಂಚೆ ಪಂಡ ಅವು ಆಡಿಯನ್ಸ್ ಪಂಡ್ಲ ಉಂದಿಜ್ಜಿ ಅದ ಪಂಡ ಒಂಜಿ ಮೂವಿ ತುಂಡ ರೆಡ್ ಕಮೆಂಟ್ ಪಂಡ್ಪುನಕ್ಲು ರೆಡ್ ಟೈಪ್ಡ್ ಬಾತಿರೋದು ಖಂಡಿತ ಫಸ್ಟ್ ಟೈಪ್ ನಮ್ಮ ಗುರ್ತದ ಪ್ರಕಾರ ಎದುರು ಸೂಪರ್ ಒಂಚೂರು ಅಂಚಿ ಪಂಡ ಎಂಚಿನ ಅಂಚಿನತ್ತ ಕೆಲವು ತೂತೆ ಬಟ್ ಮೂಳು ದಾದ ತಿನಿ ಪಂಡ ಮೂಳು ಆ ರೆಡ್ ಪಂಡ್ಪುನಕ್ಲು ಒಂಜಿ ಪನ್ನೊಂದುಲ್ಲೆ ಅವು ಹಾರ್ಟ್ಲಿ ಪನ್ನೊಂದುಲ್ಲೆ ದೂರ ಒಂದಿಜ್ಜಿ ಸಾರಿ ಬೊಕ್ಕದಾದ ಪಂಡ ಕ್ವಾಡೆ ಒಂಜಿ ಟೀಮ್ ಫಿಲ್ಮ್ ತೂಯರ್ ಬತ್ತಿತ್ತಾರೆ ಬಿಗ್ ಸಿನಿಮಾಡು ಎಂಕುಲು ನೆಕ್ಸ್ಟ್ ಶೋ ಡೇರ್ಲಗಟ್ಟೆಗೆ ಪೋಯ ಆ ಮಿಡ್ಲಿಡ್ ಎಂಕುಲು ಒನಸಗಂದು ಒಂಜಿ ಕಡೆ ಹೋಟೆಲ್ಗೆ ಪೋಯ ಆ ಅಕ್ಲು ಅಲ್ಪ ಎಂಕುಲು ಬರ್ಪಿನ ದುಂಬ ಅಕ್ಲು ಸಟ್ ಅದು ಕುಲೊಂದಿಲ್ಲ ಎಂಕುಲು ಬಣ್ಣಗನೆ ಆಯ್ತ ಬಗ್ಗೆ ಪಾತಿರ ಅವೇ ಚರ್ಚೆ ನಡುಕ ಪಾತೆರಾಗ ಎತ್ತನ ಪಂಡ ಅವೇ ಕಡೆ ಜೇಪಲ್ಲೆಕ್ಕ ಇತ್ತದಲ್ಲ ಪೊರ್ತು ಬರ್ಚಿ ಒಂಜಿ ನಿಮಿಷದಲ್ಲೇ ಗೊತ್ತಾಗ್ಬಿಡ್ರಿ ರೇವತಿಕೊಂಡು ಇಡೀ ಇಂಚಾಂಡಿಗೆ ಅವನಿ ಬಾರಿ ಎಡ್ಡೆ ಮೂಮೆಂಟ್ ಪಂಡ ನಾನು ವಾಕಿಂಗ್ ಬಣ್ಣಗಲ ಅಕ್ಲು ಅವೇನೆ ಪಾತಿರದಲ್ಲಿ ಬೇತೆ ವಾರಿತಿದ್ದ ಪ್ರತಿಕ್ರಿಯೆಯಲ್ಲಿ ಬರೋದು ಇತ್ತ ಬೊಂಬೈ ಬರೋ ಕೊನಪಿನ ಅಂದಾಜಿ ಪೂರ ಆಲ್ಮೋಸ್ಟ್ ಪೂರ ಕಡೆ ಪಂಡ ಆಲ್ರೆಡಿ ಪೂರ ಕಡೆ ಎತ್ತದ ಆತಂಡ್ರಿ ವೆಯ್ಟಿಂಗ್ ಯಾಪ ಇತ್ತ ಬ್ಯಾಂಗ್ಳೂರ್ ದಗ್ಲಿಗೆ ಏನೊಂದುಲ್ಲೇರಿ ಬಾಂಬೆ ದಗ್ಲಿಗೆ ಏನೊಂದುಲ್ಲೆ ಬೇರಿಂಗ್ ಏನೊಂದುಲ್ಲೇರಿ ಪೂರ ಕೇಳೊಂದುಲ್ಲ ಯಾಪ ಬರ್ಪ ಸಿನಿಮಾ ಗೆಂದಿಂದ ಐಟ್ ಗೊತ್ತಾಗ ಸಿನಿಮಾ ಗೆಂದ ಸೂಪರ್ ಸೋಡು ಒಂಜೊಂಜಿ ಕಾಲ್ ಬಂದಾಗ ಆ ನಂಬರ್ ತೂಪುಂದು ಉಲ್ತ ಮಾರೆ ಅಂತ ಹೇಳ್ತಾಂಡೆ ಒಲ್ತದ ಪಂಡ ಒಂಜೊಂಜಿ ದೇಶ ಆ ದೇಶದ ಪುದರಕ್ಕೆ ಎಂದಿಜಿ ಎಂಕ ಕೊಡೊಂಜಿ ಖುಷಿದಾದ ಪಂಡ ನಮ್ಮ ಊರ್ದಕ್ಲ ಅಲ್ಪೊಲ್ಲೆ ಇರತ್ತ ಪ್ರತಿ ದೇಶ ದೇಶ ಇಂಕ ಪುದರ್ಲ ಬರ್ಪುಜಿತ್ತೆ ಪಂಡ್ರೆ ಅಂಚಿನ ದೇಶದ ಇತ್ತ ನೆಟ್ ಅಕ್ಕನ ಪೂರ ಕಾಂಟ್ಯಾಕ್ಟ್ ಅಪಘಾತನದ ಇತ್ತ ಪಿರ ಇಂಕ ಮೆಸೇಜ್ ಅವು ಒಂದು ಪೂರ ಬರೋದು ಇಡಗೆಂಚಕ ನಾವಲ್ಲಿ ಹೊರ ಎಡ್ಡೊಂಡು ಪಂಡಕ್ಲೆ ಮಾತಾಡಗಳು ಬೋರ್ಡ್ ಗೊತ್ತಂಡೆ ಬೊಕ್ಕೊಂಜಿ ಕುಡೊಂಜಿ ನೆಟ್ಟಿನ ಪನೋಡನ ಸಂಗತಿ ಉಂಡ ಒಂಜಿ ಕಾಮಿಡಿ ಇಜ್ಜಂದಲ್ಲ ಒಂದು ಸಿನಿಮಾಗೆ ಎಂದು ತೋಜ ಕಾಮಿಡಿ ಇಜ್ಜಂದ ಬೊಕ್ಕ ಇಜ್ಜಂದಿನ ಇತ್ತಿನ ಪೋಷಣೆ ಎಷ್ಟು ತಿಳಿಪದೇರು ಎಂಕ್ ಅವು ಬಾರಿ ಖುಷಿ ಆಯ್ನಿ ಖಂಡಿತ ಅವಲೊಂಡು ಇಜ್ಜೆಯಿಂದ ಯಾನ್ ಎನ್ನ ಮಾತ್ರ ಶೂಡ್ ತೂದಿತ್ತಿನದ ಮುಕ್ಕಲ ಬಾಕಿ ದಕ್ಕಲ ಅಂದೇ ತೂದಿಜ್ಜನೆ ನಾನು ಟೆಕ್ನಿಕಲ್ ಶೋಡ್ ಫಸ್ಟ್ ತೂನಗ ನಿಂಕ ಎಷ್ಟು ತಿಳಿಪದೇರು ಮಾರ ಟೆಕ್ನಿಕಲ್ ಶೋ ತೂದು ಫಸ್ಟ್ ಹಿಂಗೆ ಸಿನಿಮಾ ರಿಲೀಸ್ ಆಪ್ ನಡೆದು ನಮ್ಮ ಶೋ ತೂದಿತ್ತ ಅಪ್ಪ ಫಸ್ಟ್ ಬತ್ತು ಲಂಚ್ ಬೇಡ ಬನ್ನಿ ಈ ಒಂದೇ ದುಂಬದ ಸಿನಿಮಾ ಹಿಂಗೆ ಮರತು ಬೋತಂಡು ಒಂದು ಮಾತ್ರ ಇರು ಪಕ್ಕ ಇರೊಂಜಿ ಪಾತ್ರ ತೋಜೊಂದುಲ್ಲಾರ ಖಂಡಿತ ಕಂಪ್ಲೀಟ್ ಒಂಜಿ ಪಾತ್ರ ತೋಜೊಂದುಲ್ಲಾರ ಮೇರೆ ಎಕ್ಸ್ಪ್ರೆಷನ್ ಆವಡೊಂದು ಪೂರ ಅವನೇ ಕಡೆ ಬನ್ನಿ ಸಹಜ ನ್ಯಾಚುರಲ್ ಆಕ್ಟಿಂಗ್ ಅವು ಅರ್ನ ಬಹುಶಃ ಕಣ್ಣು ಲೈಕ್ ಎಡ್ಡೆ ಒಮ್ಮಿಡದ ಅನ್ನ ಅವೇ ಆಕ್ಟರ್ ಬೋರ್ಡ್ ಒಂಜಿ ಕಣ್ಣು ಬೇಕಾದ್ರೆ ಬಾರಿ ಇಂಟ್ರೆಸ್ಟ್ ಉಂಟು ಆಯ್ತ ಬಗ್ಗೆ ಅದು ಎಲ್ಲಿ ಉಪ್ಪುನಾಗ ತರಟಿ ಇತ್ತೇನೆ ಆಸ್ ಒಂಜಿ ಆಕ್ಟರ್ ಬಟ್ ಅವು ಬರೋದು ಒಂಜಿ ನಿರ್ಮಾಪಕ ಏನಿಟ್ ಹತ್ರ ಹಿಂಗೆ ಇಚ್ಚಿತನೇ ಪಾತ್ರ ಬೋರ್ಡ್ ಏಪಂಡ ಯೋಚನೆ ಅಂಚೆ ಊಲೈತೆ ಅಂಚೆ ಯಾನ್ ಬಂದು ಯಾನೇ ಇರೋ ಯಾನ್ ಬರ್ಲಿ ಯಾನ್ ಬೇತೆ ನಮ್ಮ ಅಂಚೆ ಬರೋದು ಅವೇ ಒಂಜಿ ಖುಷಿದ ಬಂಡ ಮೇರು ಯಾಕೆ ಮಲ್ಪೇರ್ ಪನ್ನ ತಕ್ಷಣ ಅವರಿಗೆ ದಾದ ಕೂಡ ನಮ್ಮ ಪಂತೊಳ್ಳಿ ಸ್ಟೋರಿ ಅವನೇ ಬನ್ನಿ ಒಂಜಿ ಲವ್ ಸಾಂಗ್ ದಿವಕ ಒಂಜಿ ಫೈಟ್ ದಿಕ್ಕ ಆರು ಇಡೇ ಮುಟ್ಟ ಬಂತಿನಾರತ್ತೆ ಐತೆ ಒಂಜಿ ಟೇಕ್ ಅದು ಕುಡೊಂಜಿ ಟೇಕ್ ಪನ್ನಾಗ ಆರೇ ಬತ್ತು ಪನ್ನಂತಿರು ಓಕೆ ಅನ್ನ ಮಾತ್ರ ಓಕೆ ಅನ್ಬಿಡಿ ಈಜಿಂದ ನನ್ನೊಂದು ದೆಪ್ಪುಗ 2 ಗಂಟೆ 3 ಗಂಟೆ ನೈಟ್ದ ಶಾರ್ಟ್ಸ್ ಮಾತ ಒಂಜಿ ದಿನ ಒಂಜಿ ಟೆಕ್ನಿಕಲ್ ಒಂಜಿ ಥಿಂಗ್ಸ್ ಬರ್ರೆ ಬಾಕಿ ಇರ್ತಂಡು 6 ಗಂಟೆಗೆ ಬೈದಿನಾರು 12 ಗಂಟೆ ಫಸ್ಟ್ ಶಾರ್ಟ್ ದಿದ್ದೀನಿ ಪಂಡ ಅವು ಮಿಸ್ ಆಗ್ತಾನೆ ಉಡುಪಿಡ್ದು ಬರ್ರೆ ಲೇಟ್ ಪಂಡ ಎಂಕ್ಲೆಗೆ ಆತ್ ಸಪೋರ್ಟ್ ಮೈತಿನಕ್ಕೆ ಎಂಕ್ಲೆ ಇಜಿನ ಒಂಜಿ ಸ್ಟಾರ್ಟಿಂಗ್ ನಮಗೆ 5 ಮಿನಿಟ್ಸ್ ಅಟ್ಟ ಇಜಿಂದ ಅವು ಸಿನಿಮಾನೇ ಬೇತೆ ಕೊಂಡ್ತು ನಂದ ಅವು ಏರ್ಲ ಮಲ್ಲ ಜನತ್ತು ಗೊತ್ತಂದ್ರೆ ಮತ್ತೆ ರಂಗಭೂಮಿಗೆ ಹೊಡಿತೆ ಹೂವೇ ಎಂಕಲು ವೇದಿಕೆದ ಮಿತ್ತು ಪೋಯ ಪಂದಂಡ ಅಲ್ಪ ಏರ್ಲ ಮಲ್ಲ ಜನತ್ತು ಅವೇ ಮಲ್ಲ ಅಪ್ಪೆ ಶಾರದೇನೆ ಮಲ್ಲ ಎಂಕಲ್ ಕ್ಯಾಮರಾದಿದ್ರು ಬತ್ತ ಬಂದಂಡ ಅವೇ ಮಲ್ಲ ಎಂಕ್ಲೆ ಖಂಡಿತ ಅರ್ಥನೆ ಎಂಕ್ಲೆ ಡೈರೆಕ್ಟ್ರೇ ಮಲ್ಲ ದಯಪಂಡ ಎಂಕ್ಲೆ ಎಲ್ಲ ತಗೋಪುನಾಯ್ ಎಂಕ್ಲೆ ದಾದಿ ಎಂಕ್ಲೆ ಇಡೀ ಸಿನಿಮಾನ ಎಂಕ್ಲೆ ಸರಿ ಮಾಡ್ತಾರೆ ಆಫೀಸ್ ಖಂಡಿತ ಅರ್ಥನೆ ಬಾಕಿದ ಯಾನ್ ಇಜ್ಜನ್ನ ದಿನ ಸೆಟ್ ದಾದವನ್ನ ಹೆಂಗ್ ಗೊತ್ತಿಜ್ ಅಂಡ್ ಆತ ದಿನ ಆತ ವರ್ಷ ಕಲ್ಪನೆ ಬದುಕೊಂದಿಲ್ಲ ಇರತ್ತೆ ಯಾನ್ ಆಯ್ ಪನ್ನಕ್ಕೆ ನೋಡು ಇಂಚಿ ತಿರ್ಗೂಡ ಆ ಇಂಚ ಕೈ ತಿರ್ತಾ ಇತ್ತು ಆಯ್ ಪಣ್ಣೆನ ಕೇನಂದೆ ಮಂತನ ಸಿನಿಮಾ ಹಾಳ
ಯಾನ್ ಮಲ್ಲ ಕಲಾವಿದೆ ಅನ್ಪೋಂಡ ಸಿನಿಮಾ ಆಲಾಪನು ಏತು ಮಲ್ಲ ಅನ್ಲ ಸಿನಿಮಾ ಆಲಾಪನ ಚಿಂದ ಅದಕ್ಕೆ ಮಲ್ಲ ಕಲಾವಿದೆ ಖಂಡಿತ ಹೇಳ್ತಾನೆ ಕೊಡಂಜಿ ಖುಷಿ ಕೊರ್ನಿ ಮಕ್ಕಳ ನಿರ್ದೇಶನದ ಗೇಟ್ ಬನ್ನೋಡ ಒಂಜಿ ಇಡೀ ಹಳ್ಳಿದ ಒಂಜಿ ವಾತಾವರಣ ತುನಗ ಒಯ್ಟೆಲ್ಲ ಮಲ್ಲ ಒಂಜಿ ಸಿಟ್ಟು ಎನ್ನುನೇಜಿ ಹಳ್ಳಿಡ್ ನಮ್ಮನೆಂಜಿ ದುಂಬು ಒಂಜಿ 34 ವರ್ಷದ ಮೆಂಚೆ ಇತ್ತ ಆ ಪೊರ್ಲು ಒಡೆ ಮುಟ್ಟ ಒಂಜಿ ಅವು ಕತೆಗೆ ಒಮ್ಮಿರ್ಲ ಒಮ್ಮಿಂಡು ಪೆರಡೆ ಕಿನ್ನಿದ ಪೆರಡೆ ಅವು ಈ ನೆಲಕ್ಕೂ ಕೊಡತ್ತೊಂದು ಆ ಪರಿಕಲ್ಪನೆ ಒಂಜಿ ಸಂದೇಶ ಕೊರ್ಪುಂಡ ಆ ಕಿನ್ನಿದ ಪೆರಡೆ ಇದು ಸಲ ಬಂಡಲ್ಲ ಅಡಿಗೆ ಬಂಡ ಬ್ರಾಕೆಟ್ ಇದೆ ಬರೆದಿದ್ದು ಬಹುಶಃ ಐಟು ತೋಜ ಒಂದುಲ್ಲಾರ ಈ ಕತೆ ಒಂಜಿ ಮಾತೃ ಪ್ರೇಮ ಮಾತೃ ವಾತ್ಸಲ್ಯ ಅಂದಂದು ಪಂಡ ಎಂಕುಲು ಒಡೆಮಟ್ಟ ಪಂಡ ಸೀನ್ ಟ್ರಾನ್ಸಿಷನ್ ಅಂಡಲ್ಲ ಐಕ್ ಅವೇನ ಬರೆದಿತ್ತ ಏರ್ ಕೆಲವು ಟ್ರಾನ್ಸಿಷನ್ ತುದುಪ್ಪ ಐಫೋನ್ ಹಿಡಿದು ಬರ್ತದೆ ಅದೇ ಟಚ್ ಹಾಕೊಂಡು ಪಂಡ ಅಂಚಿನ ಮತ್ತೆ ಫಸ್ಟಿಗೆ ಡಿಸೈಡ್ ಆದಿತ್ತು ಪಂಡ ಎಂಕುಲು ಮಸ್ತ್ ಫಿಲ್ಮ್ ತಗೊಂಡಿತ್ತ ದುಂಬುರು ನಿಂಚಿ ಸ್ವಲ್ಪ ಜನಕ್ಕೂ ತೂಯಿನಾಗು ಒಂಜಿ ಬ್ರೇಕ್ ಆರೆ ಬಲ್ಲಿ ಊಲ ಗ್ಯಾಪ್ ತಿಕ್ಕರೆ ಬಲ್ಲಿ ಐಟೆ ತೂ ಒಂದು ಎಂಗೇಜ್ ಆದ ಪಂಡರತೆ ಸ್ಟಾರ್ಟ್ ಆದ ಇಂಟ್ರೋಲ್ ಆಪಿನ ಗೊತ್ತಾಪಿ ಆತು ಪಾಯ್ ಬೊಕ್ಕದ ಒಂದು ಜೆಪೆನ್ ಯಾಪ್ ಎಂಕುಲು ಕಾಂಟ್ಯಾಕ್ಟ್ ಆಂಡ ಸ್ಟಾರ್ಟಿಂಗ್ ಪೋದು ಆರು ಕೆಲವು ಒಂಜಿ ಅರ್ನ ಎಂಕುಲು ಕಾಂಡೆ ಪೋಂಡ ಬಯ್ಯ ಮುಟ್ಟ ಪಾತಿರ್ತೀನಿ ಉಂಟು ಅವು ಒಂಜಿ ಮಾಸ್ಟರ್ ಕ್ಲಾಸ್ ಅಂತ ಪನೋಲಿ ನಾನು ಯಾಪಲ್ಲ ಬಂತಾರೆ ಕಾಲ್ ಮಾಡ್ಕೊಂಡು ಇನ್ನೊಂದು ಮಾಸ್ಟರ್ ಕ್ಲಾಸ್ ಪಂಡ ಅಕ್ಕುಲು ಮಾತ್ರ ಸೇರ್ನೆಟ್ ಒಂಜಿ ಎಂಕ್ಲೆಗ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಇನ್ಸ್ಪೈರ್ ಅಕ್ಲೆದಲ್ಲ ಮಾರ್ಗದರ್ಶನ ಮಲ್ತದಾರ ಮಾರ್ಗದರ್ಶನ ಅಂದತ್ತೆ ನಾನು ಏಪಲ್ಲ ಪಣಂದುಪ್ಪೆ ಎಂಗಲ್ ಮಾತ ಬೈದಿನಿ ಸಿನಿಮಾದ ಬ್ಯಾಕ್ಗ್ರೌಂಡ್ ಅತ್ತು ಎಂಗಲ್ ಇಲ್ಲಡೆ ಎಂಗಲ್ ಊರ್ಲ ಇರ್ಲಜ್ಜರು ಮೆರ್ನ ಎಜ್ಜಿ ಎರ್ನಜ್ಜಿ ಸಚಿನ್ ಎಜ್ಜಿ ಎಜ್ಜಿ ಸ್ವರಾಜ್ ಏರ್ನಲ್ಲ ಎಜ್ಜಿ ಎಂಕಲ್ ಸಿನಿಮಾ ತೂವೊಂದು ಬೆಳೆತಿನತಿ ಖಂಡಿತ ಅರ್ಥನೆ ಸಿನಿಮಾ ಬನ್ನಿ ಏನು ಏಪಲ್ಲ ಎನ್ನುವೆ ಇತ್ತೇನ ಸಿನಿಮಾ ಅಂತಂದಿಲ್ಲ ಸಿನಿಮಾ ದಾಯ್ತು ಓಡ್ ಮಾರ ಜನಗಳು ದಾಯ್ತು ಕಾರಣ ಒಂಜಿ ಊರು ನಮಕ್ ಒಂಜಿ ಶಾಲೆ ದಯಬೋಡು ಒಂಜಿ ದೇವಸ್ಥಾನ ದಯಬೋಡು ಒಂಜಿ ಗೊಬ್ಬನ ಗ್ರೌಂಡ್ ಬೋರ್ಡೇ ಬೋರ್ಡ್ ದಾಗಿ ಅತ್ತು ಮಲ್ಲ ಚರ್ಚೆ ದಾಗಿ ಒಂಜಿ ಗ್ರೌಂಡ್ ಬೋರ್ಡು ಅವೇನು ಏನು ಗೌರ್ಮೆಂಟ್ ಅದನ್ನ ಬೇತ ಕಟ್ಟೊಲಿದನು ಇಜ್ಜಿ ಗ್ರೌಂಡ್ ಬೋರ್ಡು ಒಂಜಿ ಪಾರ್ಕ್ ಬೋರ್ಡು ದಯಪಂಡ ಒಂಜಿ ಮನುಷ್ಯನ ఆయన ಒಂದೇನು ಪೂರ ಏಜೆಂಟ್ ಅವು ಎನರ್ಜಿ ಓಲೋಲ್ ದಾದ ಮತ ಅದು ಪೆಟ್ಟು ಗಲಾಟೆದಾಗೆ ಇತ್ತು ఆయన ಎನರ್ಜಿ ಒಂಜಿ ಗ್ರೌಂಡ್ ಪೋದು ಅದು ಪಿರಾಯ್ ಕಂಪ್ಲೀಟ್ ಇತ್ತು ಇಂಕಲ್ ಅರ್ಧ ಗಂಟೆ ಕ್ರಿಕೆಟ್ ಗೊಬ್ಬರ ಪೋಂಡಲ್ಲ ಇಂಕಲ ಮನಸ್ಥಿತಿ ಫ್ರೆಶ್ ಆನ್ ಅವ್ರಿಗೆ ಪಾರ್ಕ್ ಪೋದು ವಾಕ್ ಮಂತಂದ ఆయన ಫ್ರೆಶ್ ಆನ್ ಪಿರ ಬತ್ತದ ಫಸ್ಟ್ ಸ್ಟಾರ್ಟ್ ಉಂಟು ಅಂಚನೆ ಬೀಚಿಗೆ ದಯ ಪೋಪುನು ಫ್ಯಾಮಿಲಿ ಆ ಒಂಜಿ ಅರ್ಧ ಗಂಟೆ ಮುಕ್ಕಲ್ ಫ್ಯಾಮಿಲಿ ತುಂಬೋದು ಒಂಜಿ ಬತ್ತೇರ ಪಿರಾಕ್ಲ ಬಾಂಡಿಂಗ್ ಸರಿಯಾನ ಅರ್ಥಂಡೆ ಆ ಪೂರ ನಮಕ್ ಅಗತ್ಯ ಉಂಟು ಮನುಷ್ಯರಿಗೆ ಅಂಚನೆ ಒಂಜಿ ಡ್ರಾಮಾ ಯಕ್ಷಗಾನ ಡ್ಯಾನ್ಸ್ ಸಿನಿಮಾ ಐಟೆ ಬರ್ಪುಂಡು ಮನರಂಜನಲ ಅಗತ್ಯ ಒಂಜಿ ಮನುಷ್ಯ ಒಂಜಿ ಫ್ಯಾಮಿಲಿ ತಂಪೋದು ಮನರಂಜನೆ ಕೊರಡು ಆ ಒಂಜಿ 2.5 ಗಂಟೆ ಆಗ್ಲಿ ಪಿದೆ ಬಂದಾಗ ಪಿರ ಒಂಚೂರು ಫ್ರೆಶ್ ಆದ ಪೇರು ಒಂಚೂರು ಅಕ್ಲ ಒಂದು ಐತ ಬಗ್ಗೆ ಚರ್ಚೆ ಮಾಡ್ಪೇರು ನಾರ್ಮಲ್ ಅಕ್ಲ ಲೈಫ್ದ ಬಿಡ್ದು ಪಿರ ಅಕ್ಲಿ ಫಸ್ಟ್ ದಿಂಚಿ ಪಿರ ಜೀವನ ಎಡ್ಡಿಡ್ಕೊಳಾರ ಇಂದು ಮಾತ ನರಮನಿಲ ಅಗತ್ಯ ಉಂಡು ಅಪ್ಪ ಏನು ಅಪ್ಪ ನಮ್ಮ ಕೆಲಸ ಅಗತ್ಯ ಉಂಡು ಮೂಲ ಮನರಂಜನಲ ಅಗತ್ಯ ಉಂಡು ಏನಿತ್ಯಾನ ಏಪಲ ಓಲ್ಪೊಂಡಲ್ಲ ಪನ್ಪೆ ಎನ್ನ ಬೇಲೆದಾದ ಹೆಂಗೆ ಗೊತ್ತು ಎನ್ನ ಬೇಲೆ ಮನರಂಜನೆ ಬರ್ಕೊಂಡು ಜನಕಲಿಗೆ ಅದ ನಾವು ದುಂಬುದ ರಾಜೇರ್ನ ಕಾಲರ್ ದಿಂಚಿ ಬೈದಿನಿ ಎನ್ನ ಫ್ರೆಂಡ್ ಅವ್ರು ಏಪಲ ಪಣಂತೀರು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಇಡ್ದು ಸ್ಟಾರ್ಟ್ ಆತನು ಕಲರ್ ಬಂದಾಗ ನಾನಾ ಪೋಂಡು ನಾನು ಅಲ್ತರ ರೀಲ್ ಇರೋದು ಡಿಜಿಟಲ್ಗೆ ಬಂದಾಗ ಬಂದಿರಿ ನಾನಾ ಪೋಂಡು ನನ್ನ ಸಿನಿಮಾದಂದು ಪೋಂಡು ಭವಿಷ್ಯನ ಪೋಂಡು ನಾಟಕ ಪೋಂಡು ನಾನು ಅವು ಪೋಂಡು ಐದು ಬೊಕ್ಕ ಇದು ಬತ್ತಂದು ಮಲ್ಟಿಪ್ಲೆಕ್ಸ್ ನಾನಾ ಪೋಂಡು ನಾನು ಪನ್ಪಿನ ಪಕ್ಕಡೆ ಅವು ಇಡೀ ಮುಗಿಯರಜ್ಜಿ ಅವು ವಿದೂಷಕರನ್ನ ಕಾಲರ್ದು ಬೈತನು ನಾನಾ ಪೋಂಡು ಅರ್ಥಂಡೆ ಬೆಲೆ ಪಲ್ಲೆ ಬಂದಾಗ ನಾಟಕ ಪೋಂಡು ದಾಲಪಜಿ ಮನರಂಜನೆ ಅಗತ್ಯ ಉಂಟು ಜನಗಳಿಗೆ ಅರ್ಥನೆ ನಮ್ಮ ಮನರಂಜನೆ ಕೊರ್ಪಿನ ಎಡ್ಡೆ ಕೊರ್ಪಿನ ಕೆಲಸ ಜವಾಬ್ದಾರಿ ನಮ್ಮ ತುಳು ರೇಪಲ ಕೊಡ್ಪುಜೆ ಎಡ್ಡೆ ಕೊರಂಡ ಕೂಡ ನಮ್ಮ ಮುಗಿವಿನ ಚಿತ್ತನ್ನು ಪೊರ್ತಂಡು ಈ ಸಿನಿಮಾದ ನಾಯಕ ಯಾವ್ದಪ್ಪ ನಂಚಿತ್ತನ ಸ್ವರಾಜ್ ಶೆಟ್ಟಿ ಗೆಟ್ ನಮ್ಮ ಪನೋಡೆ ಒಂಜಿ ಎಲ್ಲಿ ಗುಟ್ಟಿನ ಬಿಡ್ಕೊಂಡ ಲಂಚ್ ಬಾಯ್ನ ಅಮ್ಮೇರ್ನ ಪಾತ್ರ ಮಲ್ದರು ಅಮ್ಮೇರ ಆದ್ಲೆ ಎಂಚ ನಾಯಕ ಎಂದು ಬಹುಶಃ ಕುಲ್ತು ಓಡವ ಬಗ್ಗೆ ನಿಜವಾದ ಭಾರಿ ಎಡ್ಡೆ ಕಲಾವಿದೆ ಎರಡು ಪುನಃ ಟ್ಯಾಲೆಂಟ್ ಉಂಡದ ಸತ್ಯ ಅನ್ಪ ಸ್ಟಾಕ್ ಅವು ಖಂಡಿತ ಅವೊಂಜಿ ರೈಟಿಂಗ್ ದ ವಿಷಯ ಜೀವ ಪುಡಿ ಮಲ್ಪರೆ ತಯಾರು ಯಾವ ಜಿ ಹೆಂಗ ಅವನ್ ಯಾನ್ ಕೇನು ಯಾವ ಜತನ್ ಶಿವದೂತ ಗುಳಿಗೆ ತೂದು ಬರ್ತದೆ ಯಾನು ಪಂಡೆ ಉದು ಯಾಂಡ ಮಾರೇರ ನಮ್ನ ಎಂಚಿನ ಮನ್ಪುನು ಪಿರ ಮುರಣಿ ಬಂಡೆ ಒಂಜಿ ಫಿಲ್ಮ್ ಯಾನ್ ಹೀರೋ ವಿಲನ್ ಮನ್ಪ್ಲೇನ್ ಯಾನ್ ರೆಡಿ ಬಂದೆ ಐಕ್ ಬರೆವಡತ ಮಾರೆ ಇರಾಗ ಇಡೀ ಜೀಪನ್ ಪೂರ ದರ್ತ ಬರೋಡು ಮಂಡ್ಯದ ಪೂರ ಇರಾಗ ಯಾವ ಓಲ ಅಂತ ಅರ್ಥನೆ ಆತ ಎಡ್ಡೆ ಕಲಾವಿದ ಬಕ ಬಡವು ಪಾತ್ರಗೂ ಜೀವ ಬರ್ಕ ಅರೆಗೆ ನನ್ನ ಇತ್ತಲ್ ನೆಟ್ರೆ ಪೂರ ಎಡ್ಡೆ ಪಾತ್ರ ಯಾನಂದ್ನು ಅರಿಗೊಂದೆ ಓಲಾ ಒಂಜಿ ರೆಡಿ ಒಂದು ಉಪ್ಪು ಅಂದ್ರೆ ಅವು ಕರೆಕ್ಟ್ ದಿನ ಬತ್ತನ ಮೀನಿಂಡತ್ತೆ ಇಡೀ ವರ್ಲ್ಡ್ ಪಂಡ ಇಡೀ ಇಂಡಿಯಾ ಗೊತ್ತಾಪ ನಂಗೆ ಆತ ಎಡ್ಡೆ ಟ್ಯಾಲೆಂಟೆಡ್ ಎನರ್ಜಿಲ
ಎಂಕ್ಲ ಶೂಟ್ ಟೈಮ್ ಉಡೆ ಅರೆ ಕಾಂತಾರ ಒಂದಿತ್ತು ಆ ನೈಟ್ ಶೂಟ್ ಎಂತೆ ಬರೋನಿತ್ತಾರೆ ಪಂಡ ಡೇ ಫುಲ್ ಕಾಂತಾರ ಸಾಟೆಡ್ ಇತ್ತೇರು ನೈಟ್ ಕುಂದಾಪುರದ್ದು ನೆಟೆ ಬರ್ಪಿನಿ ಎಂಕ್ಲ ಬತ್ತದು ಈ ಬ್ರೇಕ್ ಟೈಮ್ ಉಪ್ಪು ಬ್ರೇಕ್ ಪಂಡ ಕುಡರಿನ ಶೂಟ್ ಆಗುಂದು ಅತ್ತ ಒಂದು ಜೊತೆ ಉಪ್ಪೇರು ಅರ್ಧ ಗಂಟೆ ಜೆಪ್ಪು ಅಂತ ಹೋದುಪೇರು ಗೊತ್ತಾನೆ ಆ ಟೈಮ್ ಅಕ್ಕುಲ್ ಮೀನು ಓಕೆ ಬಂದ ತಕ್ಷಣ ಸ್ವರಜನ ರೆಡಿ ಅಂತ ಪಂಡ ತಕ್ಷಣ ರೆಡಿ ಏತು ಶೋಕ ಒಂದು ಬಂದ ಅಕ್ಲ ಪಂಡ ಆ ಸಪೋರ್ಟಿಂಗ್ ಇತ್ತಿನೇಟ್ ಈಜನ ಎಂಕುಲು ಆರು ಅಲ್ಪರ್ದು ಬತ್ತೇರು ಎಂಕುಲು ಪಂಡ್ರೆ ಬಲ್ಲಿ ಪಂಡ ಟಯರ್ಡ್ ಆಗ್ತೇರು ಅವು ಮಂತ ಆರು ಇಡಮುಟ ಪಂತಿನಾರತ್ತು ಅವೇ ಒಂದೇಟು ಪಂಡ ರೆಡಿ ಬಂದ ತಕ್ಷಣ ಆರ್ನ ಮೋನಿನ ಎಕ್ಸ್ಪ್ರೆಷನ್ ಅನ್ನೋದಿತ್ತೇರು ಪಂಡ ಆ ಕ್ಯಾರೆಕ್ಟರ್ ಆದಿತ್ತು ಅವು ಒಂಜಿ ಖುಷಿ ಜ್ಞಾನಪದ್ರ ಗುರಂತದ ಜ್ಞಾನಪದ್ರ ಗುರಂತದ ಅಂಚತ್ ರಜ್ಜನ್ಲ ಅವೇ ಬನ್ನತೆ ಅನ್ನು ಅವು ಮಾತ ಐಕ್ ಸಂಕಲ್ಪ ಪಂಡ ಅಕುಲೇ ಬೋರ್ಡು ಮುಕ್ಲೇ ಬೋರ್ಡು ಅವೇ ಎಲ್ಲ ಜೋಗ ಮುಗಿಪುನಂಚಿತನ ಪಡ್ತು ಬೇದನ್ನು ಇರಡ ಮಸ್ತ್ ನಿರೀಕ್ಷೆದು ಮೂಲ ಮಲ್ತಿತ್ತೇರು ಈ ಸೀನ್ ಮಾಡೋದ್ಬೇಕಂತೂ ಖಂಡಿತವಲ್ಲ ಸುಳ್ಳು ಬಾಲಿ ಬಲ್ಲ ಒಂಜಿ ನಿರೀಕ್ಷೆ ದೀಪೇರು ಇಂಚಿತ್ತಿನ ಹೊಸ ಸಿನಿಮಾ ನನ್ನಲಾತ ಬರಡು ದೇಪಂಡ ಒಂಜೇ ಬರ್ತು 4 ಸಿನಿಮಾ ಕಂದಿನ ಅಂಚಿತ್ತಿನ ಮಲ್ಲ ಅಂಜಿ ತೆಗಲದ ಜನ ಉಂಡನ ಲಂಚು ಲಾಲ್ ಖಂಡಿತ ಹೋಗಿ ದಾದಾ ದೇವರು ಚಮನ್ಪುಣ ಅಂಚಿನ ಹೋಗ್ತದೆ ಕ್ಯಾಟ್ಕದೊಂದು ಅಧ್ಯಕ್ಷ ಅದು ಒಂದು ಎಡ್ಡ ಜವಾಬ್ದಾರಿಯಿಂದ ತಂದು ಅದನ್ನ ಎಡ್ಡ ಸಿನಿಮಾನು ಕೊರ್ಕೊಂಡು ನಿಂದ ನೆಕ್ಸ್ಟ್ ಬುಲ್ಡಾಗ್ ಪೂರ ಎಡ್ಡ ಪ್ರಯತ್ನ ಅವ್ರು ಪೂರ ಪ್ಯಾಟರ್ನ್ ಬರೋದು ಅವೇ ಫಸ್ಟ್ ಫೀಮೇಲ್ ಓರಿಯೆಂಟೆಡ್ ಇತ್ತಂದು ಬೊಕೊಂಜಿ ಬ್ಲಡ್ ಶೇಡ್ ಇತ್ತಂದು ಒಂಜಿ ಡಿವೈನ್ ಬರ್ತಂದು ನಂಜಿ ಕಾಮಿಡಿ ಬರೋದು ಪೂರ ಎಲ್ಲ ನಮ್ಮ ಪ್ರೊಡಕ್ಷನ್ అవుతుడు ಮಂತಂದು ಐದು ಒಕ್ಕ ಇಂಚಿತ್ತಿನ ಹೊಸ ಕಲಾವಿದರಿಗೆ ಅವಕಾಶ ಹೊಸ ಡೈರೆಕ್ಟರ್ ಇತ್ತ ಇಂದು ಆಕ್ಚುಲಿ ಇತ್ತ ಮಿಕ್ಕಳು ಇತ್ತ ನಮ್ಮ ಒಂಜಿ ಇಂಜಿ ತುಳುನಾಡ್ಲ ಒಂಜಿ ಸೊತ್ತಾದೊಂದು ಖಂಡಿತ ಬಣ್ಣಲಿ ಆತ ಟ್ಯಾಲೆಂಟ್ ಉಂಡು ಮಿಕ್ಲೇಕ ಆಪರ್ಚುನಿಟಿ ತಿಕ್ಕಂಡ ಮಿಕ್ಲ ಪ್ರೂವ್ ಮಾಡ್ಪಿರಂದು ಒಂದು ಪ್ರೂವನ್ ಮೂವಿ ಅದೇ ಖಂಡಿತ ಸೊ ನಮ್ಮ ಇನಿಷಿಯೇಟ್ ದೆತ್ನೆಟ್ ಅಂಡು ಸರಿ ಅಕೇರಿಗೆ ಬರೀ ನಿರ್ದೇಶಕರಾದ ಬಂದ್ಬರು ಪಂಡ ಎಂಕುಲು ಅಲ್ಪನ ಒಂಜಿ ಕತ್ತಲೆಗೊಂಡು ರೈಟಿಂಗ್ ಮಾಡ್ಕೊಂಡು ಕುಲ್ಲೊಂದಿತ್ತು ಪಂಡ ಶಾರ್ಟ್ ಫಿಲ್ಮ್ ಕಾಡು ಪಂಡ ಅಂದ ಬಂದ ರೆಡಿ ಇತ್ತು ಎಂಕುಲು ಪಂಡ ಸ್ಕ್ರಿಪ್ಟ್ ಮಾಡ್ತದ್ದು ರೆಡಿ ಇತ್ತ 5 ಬೊಕ್ಕನೆ ಪ್ರೊಡ್ಯೂಸರ್ ನಾಡ್ಯ ಪ್ರೊಡ್ಯೂಸರ್ ತಿಕ್ಕೇರು ಇಡಮುಟ್ಟ ಮುಟ್ಟುದುಂಡು ಒಂಜಿ ಎಡ್ಡ ಸಿನಿಮಾ ಮಲ್ದಂದು ಒಂಜಿ ನಂಬಿಕೊಂಡೆ ಪಂಡ ಆರು ಜೇಪೇನು ಮತ್ತು ಪನೊಂದಿಲ್ಲ ಎಂಕ ಆರು ಯಾಪ ಓಕೆ ಅಂತ ಬಂದ್ಪೇರ 5 ಬೊಕ್ಕ ಓಕೆ ಮಲ್ದ ಎಂಕುಲು ಯಾನ್ ಡೈರೆಕ್ಟರ್ ಅಂಚ ಆ ಒಂದೊಂದು ಫೀಲ್ ಅವೇ ಮಾತೆಲ್ಲ ಬರ್ತದ್ದು ಒಂಜಿ ಸಿನಿಮಾನು ತೂದು ಎಕ್ಸ್ಪೀರಿಯನ್ಸ್ ಮಲ್ಪಲೆ ದಯಪಂಡ ಒಂದು ಖಾಲಿ ಮೊಬೈಲ್ ತೂಪಿನಂಚಿನ ಮೂವಿ ಅತ್ತೆ ಇಡೀ ಥಿಯೇಟರ್ ವೈಬ್ದ ಮೂಮೆಂಟ್ಸ್ ಮಾತ ನಿಕಲು ಮಿಸ್ ಮಾಡ್ತು ಹಚ್ಚಿ ದಯಮಲ್ತು JP ಬೈ ಜಿ ಫಸ್ಟ್ ಡೇನೆ ಪಾತೆರ್ನ ಒಂದು ನಾನು ಹಿಂಗೆ ಕೋಡೆ ತಿಕ್ಕಿನಂಚಿನ ಖುಷಿ ಒಂಜಿ ಎಡ್ಡೆ ಮೂವಿದ ಒಟ್ಟಿಗೆ ಉಲ್ಲೇ ಪನ್ಪುನ ಒಂಜಿ ಖುಷಿ ಉಂಡು 2025 ಸೂಪ್ರಮ್ ಶೋ ಆ ಖುಷಿನ ಕೊಂಡು 2026 ಸ್ಟಾರ್ಟ್ ಡೇ ಕಟ್ಟೆಮಾರ್ ಕೊಂಡು ಈ ವರ್ಷ ಇಡೀ ಇಂಚನೆ ಪೋಡ್ ಬಂದು ಏನೊಂದಿಲ್ಲ ಅಂಚನೆ ಕಟ್ಟೆಮಾರ್ ಎಂಕಲ್ ಒಂಜಿ ಪ್ರತಿ ಸಿನಿಮಾದತ್ತೆ ಓವನ್ ಸಿನಿಮಾದ ಭಾಗ ಆದಿತ್ತಲ್ಲ ಬದುಕಲು ಒಂದು ಪನೋಡೆ ಕಟ್ಟೆಮಾರಲ್ಲ ಇರುಲ್ಲರ ಕಟ್ಟಪಾಡ್ಲೆ ಅನಿತ್ತೆ ಅದು ಓ ಸಿನಿಮಾದ ಭಾಗ ಆದಿತ್ತಲ್ಲ ಅನ್ನೊಂಜಿ ಇಂಟ್ರೋ ಹಿಡ್ಕಲು ಒಂದ ಜನ ಬರ್ತದೆ ಪನೋಡೆ ಸಿನಿಮಾ ತೂಲೆ ಬಲೆ ಆನಂದ ಸಿನಿಮಾದ ಪಂಡ ಧೈರ್ಯ ನಮಗೆ ಧೈರ್ಯ ಅರ್ಥಂದ್ರೆ ನಮ್ಮ ಮಸ್ತ್ ಸಿನಿಮಾನೇ ತೂವಂದಿನ ನಮ್ಮ ಸಿನಿಮಾನೇ ತೂವಂದಿನ ನಮ್ಮ ಫ್ರೆಂಡ್ಸ್ ನಕ್ಲಿಗೆ ಅಕ್ಲಿಗೆ ಏನು ರೇಂಜ್ ತೂವಲಿ ಅಂಕಲ್ ಬಲ್ಲೆ ತೂಲೆ ಶುರು ಅವೇ ಆಲ್ರೆಡಿ 23rd ಮೂವಿ ರಿಲೀಸ್ ಆತಂಡು ಒಂದೊಂಜಿ ಖಾಲಿ ಜಸ್ಟ್ ನಾರ್ಮಲ್ ಒಂಜಿ ಬತ್ತದ ಮೂವಿ ತೂಪಲಕ್ಕ ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಬರೋಲಿ ಥಿಯೇಟರ್ ಬತ್ತದ ಅವೆಂಜಿ ಫೀಲ್ ಮನ್ಪೊಡು ಅಲ್ಲಿ ಥಿಯೇಟರ್ಗೆ ಬರೋಡು ಸೊ ನಿಕ್ಲಡೆ ಏನು ಜಸ್ಟ್ ಹಿಂದೆ ಬರ್ಪನು ಆಯ್ನತ್ತು ನಿಕ್ಲಿಗೆ ಯಾಪ ಫ್ರೀ ಟೈಮ್ ಉಂಡು ಆಯ್ನತ್ತು ಬೇಗ ಬತ್ತ ನಮ್ಮ ಹಿಂಗೆ ಮೂವಿ ತೂದು ಆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಫೀಲ್ ಮಂತೊಂದೆ ಸಪೋರ್ಟ್ ಮನ್ಪಲು ಖಂಡಿತ ಬಂದಲ್ಲ ಮುಗಿಬನ ಚಿತ್ರಣ ಪಡ್ತು ಬೈದನು ತುಳು ಸಿನಿಮಾ ಎಡ್ಡೆ ಸಿನಿಮಾ ಬಂದಾಗ ಖಂಡಿತ ಬದ್ದ ನಮ್ಮ ತೂರ್ನ ಮಾತ್ರ ಕೊಡಲಾದ ಸಿನಿಮಾಲು ಬರೋ ನೈಟ್ಲ ಸುರುತವಾರ ತುಯ್ಯರಂದಾಂಡ ಕಾಸು ಪಾರ ದಿನಕಲಿಗೆ ಒಂತೆ ಕಿಸದಿಂಜರೆ ಎಡ್ಡೆ ಹಾಕೊಂಡು ಆಯ್ತು ಒಟ್ಟಿಗೆ ಒಂಜಾತ ಕಲಾವಿದರ್ಲ ನನ್ನಲಾತ್ ಎತ್ತರಗು ಗುಲೆವರ ಸಾಧ್ಯ ಹಾಕೊಂಡು ಪಾತೆರ ಪನೊಂದು ಐ ಬುಟ್ಟು ಜನ ಚಿತ್ರನ ವಿಶ್ವಾಸದೊಟ್ಟಿಗೆ ಆ ಮೂಜಿ ಜನಕಲ ನಿಕಲ ಮಾತೆರ ಪರವಾದ ಗುಡಲಗದ್ದದು ಸ್ವಲ್ಪ ಸಂದಾದ ಈ ರೀತಿಯಾಗಿರ್ದಾಗ ಪ್ಲೇಸ್